ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆಕಾಯಿ ರುಚಿಗೆ ಮಾತೆರೆಲ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಖಿಲ್ನ ತುಳುವೆರೆಕಾಯಿ ರುಚಿ ಅಶ್ವಿನಿ. ಇನಿ ನಮ್ಮ ತುಳುವೆರೆಕಾಯಿ ರುಚಿ ದಾದ ಸ್ಪೆಷಲ್ ಕೇಂಡ ಇನಿ ನಮ್ಮ ಕೋರಿದ ಬಿರಿಯಾನಿ ಮಂತೊಂದುಲ್ಲ ಅಂಚ ಅವೇನ್ ಮಲ್ಪುನಗ ನಿಖಿಲೊಟ್ಟುಗ್ಲ ಶೇರ್ ಮಲ್ಪುಗ ಬಂದು ಇತ್ತೆ ನಮ್ಮ ಬಿರಿಯಾನಿ ಎಂಚ ಮಲ್ಪುನ್ ತೂಕ. ಇನಿ ದಾದ ಸ್ಪೆಷಲ್ ಕೇಂಡ ಇನಿ ಎನ್ನ ಮಗನ ಬರ್ತ್ಡೇ ಅಂಚ ಇಂಕುಲು ಬಿರಿಯಾನಿ ಮಲ್ತೊಂದುಲ್ಲ. ಬಿರಿಯಾನಿಗಿತ್ತೆ ಮೇಯ್ನ್ ಕೆಲಸ ದಾದ ಪಣ್ಣ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದ್ದು ಫ್ರೈ ಮಲ್ಪುನೊಂಜಿ ಕೆಲಸ ಬಂದು ಪನೊಲಿ ಅಂಚನೆ ಇಂಕುಲು ಮೂಲೊಂಜಿ ಅದಾತ ಆಜಿ ನೀರುಳ್ಳಿಗೆ ತೊಂದ ಮಲ್ಲಾಂಡ ಒಂಜಿ ನಾಲ್ಲ ಯಾವುಂಡು ಇತ್ತ ಮೂಲು ಕಟ್ ಮಂತೊಂದುಲ್ಲೇರು ಆರು ತರಕಾರಿ ಕಟ್ ಮಲ್ಪುಡು ಮಸ್ತ್ ಎಕ್ಸ್ಪರ್ಟ್ ಉಲ್ಲೇರು ಅಂಚ ಇನಿ ಎರಡನೇ ಕಟ್ ಮಲ್ಪಗ ಬಂದು ನೀರುಳ್ಳಿನ ಕಟ್ ಮಲ್ಪುನಾಗ ಮಸ್ತ್ ಸಣ್ಣ ಕಟ್ ಮಲ್ಪೊಡು ಒಂದು ಬೇಗ ಕಾಯುಂಡು ಅಂಚ ಒಂದು ಕಲರ್ಲ ಡಾರ್ಕ್ ಅದು ಬ್ರೌನ್ ಅದು ಕಾಯಿನ ಮುಟ್ಟ ಕಾಯೋಡು ಹಾಪುಂಡು ಇಲ್ಲದ ಪಿದೈಡ್ ದಿಕ್ಕೆಲ್ ಪಾರ್ದು ಅಟಿಲ್ ಮಲ್ತು ಉನ್ಪಿನೆತ್ತ ಖುಷಿಯೇ ಒಂಜಿ ಬೇತೆ ಬಂದು ಪನ್ನೊಲಿ ಎಣ್ಣೆ ಬೆಚ್ಚಾಣೆ ಆ ನೀರುಳ್ಳಿ ಪಾಡೋಲ್ವೆ ನೀರುಳ್ಳಿ ಸಮ ಒಂಜಿ ಬ್ರೌನ್ ಕಲರ್ ಬಣ್ಣ ಮುಟ್ಟ ಕಾಯೋಡು ಒಂತ ಜಾಸ್ತಿ ಎಣ್ಣೆದಿ ಇದೆ ಕಾಯದೆಪ್ಪೋಡು ಹಾಪುಂಡು ಇತ್ತೆ ಯಾನ್ ಮೂಲು ಬಿರಿಯಾನಿ ಮಲ್ಪರೆ 2 kg ದಾತು ಕೋರಿಗೆ ತೊಂದೆಯಾನ ಅಂಚ ನೆಕ್ಕಿತ್ತೆ ದಾದಪುರ ಮಸಾಲ ಬೋಡು ನೆನ್ ಪುರ ಪಾರ್ದು ಮ್ಯಾರಿನೇಟ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ದಿಯೋಡು ಫ್ರಿಡ್ಜ್ ದಿಂದಲ ಎಡ್ಡೆನೆ ಅದಾಗ ಲಾಯಕ್ ಹೋಯ್ತು ನೋಡು ಅದಾಗ ಬಿರಿಯಾನಿ ಎಡ್ಡೆ ಟೇಸ್ಟ್ ಅದು ಬರ್ಪುಂಡು. ಇತ್ತೆ ಯಾನ್ ಫಸ್ಟ್ಗೆ ಮೂಲು ಒಂಜಿ 2 ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಂಚ ಫಸ್ಟ್ಗೆ 2 ಚಮಚದಾತು ಪಾಡೊಂದುಲ್ಲೆ ನಮ್ಮ ಮಲ್ತದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಫ್ರಿಡ್ಜ್ ದಿನ ನಂಗೆ ಬೋಡನಾಗದೇನೆ ಯೂಸ್ ಮನ್ಪೋಲಿ ಅಂಚನೆ 1 ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ನೆಕ್ಕಿತ್ತೆ ಒಂಜಿ 4 ಟೇಬಲ್ ಸ್ಪೂನ್ ದಾತಿಯಾನು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಚಿಲ್ಲಿ ಪೌಡರ್ ಉಂಡತೆ ಅವೇನು ಪಾಡೊಂದುಲ್ಲೆ ನಿಖಿಲೆಗೆ ಇಂಚ ಖಾರ ಬೋಡು ಪಂಡ ಜಾಸ್ತಿ ಖಾರ ಬೋಡು ಚೂರು ಜಾಸ್ತಿ ಪಾಡೋಲಿ ಅಂಡ 4 ಟೇಬಲ್ ಸ್ಪೂನ್ ಆಡಲ್ಲ ಪಾಡೋಡಿ ದುದಲ್ಲ ಜಾಸ್ತಿ ಖಾರ ಹಾಪುಜಿ ಅಂಚ ನಿಖಿಲೆಗೆ ಎಂಚ ಬೋಡು ಅಂಚ ತೂದು ಪಾಡೊಂಡ ಡಾಂಡ್ ಒಂದು ಪುರ ಪೌಡರ್ಸ್ ನಮ್ಮ ಇಲ್ಲಡೆ ಮಲ್ತಂಡ ಮಸ್ತ್ ಎಡ್ಡೆ ಅಂಚನೆ ಒಂಜಿ 3 ಚಮಚದಾತ ಮೂರ್ಯಾನ ಕೊತ್ತಂಬರಿ ಪೊಡಿಗೆ ತೊಂದೆ ಒಂಜಿ 1 ಚಮಚದಾತಿಯಾನ ಜೀರಾ ಪೌಡರ್ ಪಾಡೊಂದುಲ್ಲೆ ನೆಕ್ ಅಂಚನೆ ಅನ್ನಕ್ಕಿತ್ತೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂಜಿ 1 ಸ್ಪೂನ್ ದಾತು ಗರಂ ಮಸಾಲ ಪಾಡೊಂದುಲ್ಲೆ ನಿಕ್ಲೆ ಬೋಡಿತ್ತನ್ನ ಪೆಪ್ಪರ್ಲ ಪಾಡೋಲಿ ಪೆಪ್ಪರ್ದ ಪೌಡರ್ಲ ಪಾಡೋಲಿ ನಿಕ್ ಅಂಚನೆ ಅನ್ನಕ್ಕೆ ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಂಡ ಅಂಡ್ ಯಾಮೂಲು ಕಲ್ಲುಪ್ಪು ಯೂಸ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಪೊಡಿ ಉಪ್ಪು ಬೋಡಂಡ ಅವಲ ಪಾಡೋಲಿ ಬೊಕ್ಕ ಅನ್ನಕ್ಕೆ ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಒಂದೊಂದರಿಗೆ ತೊಂದು ಮತ್ತೆ ಪೇಸ್ಟ್ ಮತ್ತು ಪಾಡೊಂದುಲ್ಲೆ ನಿಕ್ಲೆ ಬೊರ್ಚಿನ ಸ್ಕಿಪ್ ಮನ್ಪುಲಿ ಬಕ್ಕ ಇಡಿಲ ಪಾಡ್ರೆ ಉಂಡು ಅಣ್ಣ ಒಂತ ಪಾಂಡ ಎಡ್ಡೆ ಹಾಪುಂಡು ಟೇಸ್ಟ್ ಬಕ್ಕ ಪರಿಮಳ ಅಂಚ ಪಾಡೊಂದುಲ್ಲೆ ಯಾನು ಅಂಚನೆ ಮೂಲು ಒಂಜಿ 4 ಕಾಯಿ ಮುಂಚಿನ್ಗೆ ತೊಂದೆ ಯಾನು నేను ಇಡೀ ಕಾಯಿ ಮುಂಚಿಗೆ ಒಂಚೂರು ಕಟ್ಸ್ಬಾರ್ದು ನೆಕ್ ಪಾಂಡ ಅಂಡ್ ಅಂಚನೆ ಮೂಲಿ ಅನ್ನೆಕ್ಕು ಒಂಜಿ ಅರ್ಧ ಲೀಟರ್ ದಾತಿಯಾನು ಫುಲ್ ಕೊಜಪ್ ಪಾಡೊಂದುಲ್ಲೆ ಮೊಸರು ಅಂತ ನಿಕ್ಲೆ ಗ್ರೇವಿ ಮಿನಿ ಜಾಸ್ತಿ ಬೋಡಿತ್ತಂಡ ಒಂತ ಜಾಸ್ತಿ ಪಾಡೊನೊಲಿ ಅಂಡ್ ಅರ್ಧ ಲೀಟರ್ ಯಾವುಂಡು ದಯಪಂಡ ಗ್ರೇವಿ ಆಪುಂಡು ಐಟ್ 1 ಲೀಟರ್ ಪೂರ ಪಾಡೊಡ್ಚಿ ಮಸ್ತ್ ಗ್ರೇವಿ ಅದು ಬರ್ಪುಂಡು ಬೊರ್ಚಾತ ನಂಗೆ ಅರ್ಧ ಲೀಟರ್ ಏತ್ಲ ಯಾವುಂಡು ಅಂಚನೆ ನೆಕ್ ಪೂರ ಇಡೀ ಗರಂ ಮಸಾಲದ ಒಣಜಿಗೆ ತೊದನೆಕ್ ಪಾಡೊಂದುಲ್ಲೆ ಯಾನು ಬೊಕ್ಕ ಒಂತೆ ಪುದೀನ ಸೊಪ್ಪು ಅಂಚನೆ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ್ಲ ಒಂಚೂರು ಪಾಂಡಾಂಡ್ ಜಾಸ್ತಿ ದಾಲ ಬೋಡು ಪಂದಿಜ್ಜಿ ಒಂತೆ ಪಾಂಡಾಂಡ್ ಎಕಡ್ ಫ್ರೈ ಮಲ್ದಿಯೋ ನೆನಚಿದ ನೀರುಳ್ಳಿ ಇಂಡತೆ ಐತ ಅರ್ಧ ದಾತ ನೀರುಳ್ಳಿನ ಇತ್ತ ಪಾಡೋಡು ಬೊಕ್ಕ ಅರ್ಧ ಬಾಸಿ ನಮ್ಮ ದೆತ್ತಿಯೋಡು ಬೊಕ್ಕ ಪಾಡ್ರೆ ಉಂಡು ಪೂರ ಐಟಮ್ಲ ಪಾರ್ದಾಯಿ ಬಕ್ಕ ಒಂದೇನೋರ ಪೊರ್ಲುಡೆ ಫುಲ್ ಮಿಕ್ಸ್ ಮಲ್ಪೋಡು ಲಾಯ್ಕಡೆ ಮಿಕ್ಸ್ ಮಲ್ತಾಯಿ ಬಕ್ಕ ಒಂಜಿ ಅರ್ಧ ಗಂಟೆ ಬುಡೋಡು ಒಂಜಿ ಅರ್ಧ ಗಂಟೆ ಆಡಲ್ಲ ನಮ್ಮ ಫ್ರಿಡ್ಜ್ ಮೀದಿ ಎಡೋಡು ಎಡ್ಡೆಡು ಹೋಯ್ತನುಂಡು ಯಾನಿತ್ತೇನೋರ ಫುಲ್ ಮಿಕ್ಸ್ ಮಲ್ತೊನ್ವೆ ಒಂದಿತ್ತೆ ಮ್ಯಾರಿನೇಟ್ ಮಲ್ತಾಂಡು ನೆಕ್ ಒಂಜಿ ಸ್ಪೂನ್ ಎಣ್ಣೆಲ್ಲ ಪಾಡೋಡು ಹೆಂಗೆ ತೊಜೆ ಪೈರೆ ಮಲತ್ಕೊಂಡು ಅಂಚ ಇತ್ತೇನೇನು ಬಾಯಿ ಮುಚ್ಚಿದೀಕ ಇತ್ತೆ ಯಾನ್ ಮೂಲು ಬಿರಿಯಾನಿಗೂ ನುಪ್ಪು ರೆಡಿ ಮಲ್ತೊಂದುಲ್ಲೆ ಬಿರಿಯಾನಿದ ನುಪ್ಪು ನಿತ್ತೆ ಇನಿ ಮಣ್ಣದ ಕರಟೆ ಮಲ್ಪುಗ ಪಂದು ಇನಿ ಫುಲ್ ಮಣ್ಣದ ಕರ ಮಣ್ಣದ ಬಿಸಲೆ ಅಂಚನೆ ದಿಕ್ಕೆಳ್ಳು ಮಲ್ಪೊಡು ಪಂದೊಂಜಿ ಮನಸಾಡು ನೀರ್ ಬೆಚ್ಚಾಂಡವಲು ಅಂಚೈತೆ ಮೂಲ್ಯಾನು 1 kg ದಾತು ಬಾಸ್ಮತಿ ರೈಸ್ನ ಲೈಕ್ ತೆಕ್ಕದು ಇತನೆಕ್ ಪಾಡೋದುಲ್ಲೆ ನೆಕ್ಕಿತ್ತೆ ಪೂರ ಇಡೀ ಗರಂ ಮಸಾಲ ನೆಕ್ ಪಾಡೊಂದುಲ್ಲೆ ನೆಕ್ಕಿತ್ತೆ ಉಪ್ಪು ಪಾಡ್ಗ ಉಪ್ಪು ಅಂತೆ ಜಾಸ್ತಿ ಪಾಡೋಡು ಹಾಪುಡು ಚಪ್ಪ ಎರೆ ಬಲ್ಲಿ ಉಪ್ಪು ಅಂಚೆ ತೂಲೆ ನಿಕುಲು ಪಾಡೊನ್ಲಿ 1 ಚಮಚ ದತ್ತಿಯಾನೆ ಎಣ್ಣೆ ಪಾಡೊಂದುಲ್ಲೆ ನೆಕ್
ನುಪ್ಪು ಬೇಯ್ತುಂಡು ನಾನು ಒಂಚೂರು ಬೇಯರೆ ಬಾಕಿ ಉಂಟು ಪರ್ನಕೊಂದೇನು ನಮ್ಮ ಕಬಿಡುಂಡು ಕಬಿಡಿಯರ ಆಪಿನಾಂಡ ನುಪ್ಪುನ್ ಕಬಿಡೊಲಿ ಇಜಿನ ನೆಂಚಿನ ಜಾಲಿ ಪುರ ಇತ್ತಂಡ ನುಪ್ಪುನ್ ನೆಕ್ಕದೆತ್ತು ಪಾಡೋಂಡ ಲಾಯ್ಕಡ್ ತೆಲಿಯರಿ ಉಂಡು ಇತ್ತೆ ನಾನು ಒರೆ ದಿನ ನುಪ್ಪುನ್ ಪುರ ನೆಕ್ ಪಾಡೋನ್ವೇನು ಬೋಡಿತ್ತಂಡ ನೆತ್ತ ಮೇಲುಗೊಂತೆ ಚೌಲಿ ನೀರನ್ನು ಪಾಡೋನೊಲಿ ಇತ್ತೆ ಮೂಲ ಕೋರಿ ಬೈಯರೆ ನೆಯ್ ಪಾಡೊಂದುಲ್ಲೇನು ಎಣ್ಣೆಲ್ಲ ಪಾಡೊಲಿ ನಾನು ಮೂಲು ನೆಯ್ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಡಿತ್ತೆ ಕೋರಿನ ಪಾಡ್ಕನೆಕ್ಕು ಯಾನಿತ್ತೆ ಪೂರ ಕೋರಿನ್ಲ ಪಾಡೊನ್ವೆ ಅಂಚೆ ಪಾಡ್ದ ನೆಕ್ ನೀರು ಪುರ ದಾಲ ಪಾಡ್ರೆ ಪೋಡ್ಸಿ ನೆಕ್ ನನ್ನ ದಾಲ ನೆಕ್ ಕೊಜ ಪುರ ದಾಲ ಆ್ಯಡ್ ಮಲ್ಪೊಡ್ಸಿ ಅಂಚೆ ಒಂದು ಬೈನಾಗ ಹಿಂದುವೆ ನೆಕ್ಟ್ ಗ್ರೇವಿ ಪುರ ಬುಡ್ಕೊಂಡು ಅಂಚೆ ಇತ್ತೆ ಯಾನೋರ ಪೂರ ಕೋರಿನ್ಲ ಪಾಡೊನ್ವೆತ್ತೆ ಬಕ್ಕ ಮೂಲು ಕೋರಿದ ಪೀಸ್ ಉಡತೆ ಮಲ್ಲ ಪೀಸ್ ಗೆತೊನ್ನೇಡ್ದು ನಮ್ಮ ಕಬಾಬ್ ಪುರ ಮಲ್ಪರ ಕಣ್ಪತಿ ಆತ್ ಮಲ್ಲ ಪೀಸ್ ನೆಕ್ ಏತ್ಲ ಯಾವುಂಡು ಅಂಚೆ ಬಕ್ಕೊಂದು ಬೇಗಲಿ ಬೇಯರ್ಲ ಬೇಯ್ಪುಂಡು ಯಾನ್ ಬಿರಿಯಾನಿ ಮಸ್ತ್ ಸಲ ಮಲ್ದೆ ಅಂಡ ಇಂಚ ಉಲಾಯ್ಡೆ ಗ್ಯಾಸ್ ಡೆ ಮಲ್ದಿನಿ ಬೊಕ್ಕ ಇಂಚ ಮಣ್ಣದ ಬಿಸಲಿಡು ದಿಕ್ಕೇಡು ಏಪಲ ಬಿರಿಯಾನಿ ಮಲ್ದಿಚಿ ಇನಿ ಯಾನ್ ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲೆ ಅಂಚ ಮಲ್ಪು ನಾನು ನಿಕ್ರೊಟ್ಟುಗಳ ಶೇರ್ ಮಲ್ಪಗ ಬಂದು ಇನಿ ವಿಡಿಯೋಲ ಮಲ್ತೊಂದುಲ್ಲೆ ಇತ್ತೊಂದು ಬೇಯ್ಯಡು ಯಾನ್ ಬಾಯಿ ಮುಚ್ಚಿ ದೀವೊಂದುಲ್ಲೆ ಎರೆಗ್ ಪುರ ಬಿರಿಯಾನಿ ಪಂಡ ಮಸ್ತ್ ಇಷ್ಟ ಪಲ್ಲೆವೆ ಕಮೆಂಟ್ ಮಂತದ್ದು ಎಂಕ್ ಈ ಮಸ್ತ್ ಇಷ್ಟ ಪಂದದಾಲೆಜ್ಜಿ ಅಡ್ಡ ತಿನ್ಪೇನ್ ಬಕ್ಕ ಮಲ್ತಿ ಬಕ್ಕ ತಿಂಜಿಡೆ ಎಂಚತಿ ಬೇಯ್ತುಂಡು ಕೋರಿ ತುಲೆ ಗೊತ್ತಾವನಿಕ್ಲೆ ತೂನಗನಿ ಬೇಯ್ತುಂಡು ನೀತ ಯಾವಿತ್ತೆ ನನ್ನ ನೆಂತೆಪ್ಪುಗ ಬಿಸಲೇನು ಜಾದಿಕ್ಕ ಇತ್ತ ಮೂಲು ನುಪ್ಪುಲ ರೆಡಿ ಆಂಡ್ ಅಂಚನೆ ಕಜಿಪುಲ ರೆಡಿ ಆಂಡ್ ಇತ್ತೆ ನಮ್ಮಂದಿನ ಒಂದೆಂಚ್ ಲೇಯರ್ ಮಂತ್ ಪಾಡ್ಕ ಇತ್ತ ಫಸ್ಟ್ ಗ್ಯಾನೆಕ್ ತುಪ್ಪ ಪಾಡೊಂದುಲ್ಲೆ ನೆಯ್ ಪಾಡೊಂದುಲ್ಲೆ ಇತ್ತೇನು ಕೋರಿ ಪಾಡೊಂದುಲ್ಲೆ ಫಸ್ಟ್ಗೆ ಬೊಕ್ಕದಾದ ಪಂಡ ಬಿರಿಯಾನಿ ಮಲ್ಪುನಗ ಒರಿ ಒನೆಂಜಿ ವಿಧಾನ ಮಲ್ಪುರು ಇನಿಯಾನ ಯಾನೆಂಚ ಮಲ್ಪುತ್ತೆ ಅವೇನು ಮಾತ್ರ ನಿಕ್ರೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ನಮ್ಮ ತೊಳುವೆರೆ ಕೈ ರುಚಿಡು ಎಂಚ ಸ್ಪೆಷಲ್ ಪಂಡ ಇನಿ ಯಾನ್ ಮಲ್ಪುನಂಚಿತ್ತಿನ ಮನ್ನದ ಬಿಸಲೆಡು ಮಲ್ಪುನಂಚಿತ್ತಿನ ಬಿರಿಯಾನಿ ಯಾನೇ ಪಲ ಇಲ್ಲಡು ಇಂಚೆನೆ ಮಲ್ಪುನ್ ಬಿರಿಯಾನಿ ಮಾತರೆಗಳ ಇಲ್ಲಡಿ ಇಷ್ಟ ಆಪುನ್ ನಿಕುಲ ಇಂಚೆನೆ ಅವರ ಟ್ರೈ ಮನ್ಪುಲೆ ಒಂಜಿ ಲೇಯರ್ ಕೋರಿ ಪಾರ್ದಾಂಡ್ ಇತ್ತನೆಕ್ ನುಪ್ಪು ಪಾಡ್ಕ ಒಂಜಿ ಲೇಯರ್ ಕೋರಿ ಪಾಡಿ ಬಕ್ಕ ನೆತ್ತ ಮೇಲುಗು ಒಂಜಿ ಲೇಯರ್ ನುಪ್ಪುಲ್ಲ ಪಾಡೋಡು ಫುಲ್ಲು ಸುತ್ತ ನುಪ್ಪು ಪಾಡೊಂದಾಯ್ಬಕ್ಕ ಕುಡೊಂಜಿ ಲೇಯರ್ ನಂಗೆ ಕೋರಿ ಪಾಡ್ರೆ ಉಂಡು ಅಂಚ ಒಂತ ನುಪ್ಪು ದೀಯೋಡು ಬಕ್ಕ ಪಾಡ್ರೆ ಕೂಡ ಅಂಚ ಒಂಜಿ ಲೇಯರ್ ನುಪ್ಪು ಪಾಡಿಬಕ್ಕ ನೆಕ್ಸ್ಟ್ ನೆಯ್ ಪಾಡೊಂದುಲ್ಲೇನ ಅಂಚೆನೆ ಒಂತ ನೆಕ್ ಫುಡ್ ಕಲರ್ ಪಾಡೊಂದುಲ್ಲೆ ಅಂಚೆನೆ ನೆಕ್ ಫ್ರೈ ಮಲ್ದಿತ್ತಿನ ಅಂಚಿತ್ತಿನ ನೀರುಳ್ಳಿ ಪಾಡೋದಲ್ಲೇ ನಾವು ಫ್ರೈ ಮಲ್ದಿತ್ತಿನ ಕಡೆ ನೀರುಳ್ಳಿನ ಪಾಡೋದಿಲ್ಲ ನೆಕ್ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂತೆ ಪುದೀನ ಸೊಪ್ಪು ಇತ್ತೆ ನೆಕ್ ಕುಡೊಂಜಿ ಲೇಯರ್ ಕೋರಿ ಪಾಡೊಂದುಲ್ಲೆ ಇಂಚೆ ಲೇಯರ್ ಮಲ್ಪುನಗ ಒಂಜಿ ಮಲ್ಲ ಬಾಜನೆಗೆ ಎತ್ತುನೋಡು ಮಲ್ಲ ಕೋರಿ ಮಲ್ಪುನ ಬಾಜನ ಎತ್ತುಂಡ ಲಾಪುಂಡು ಇಜಿಂದಂಡ ತೊಂದೂರು ಮೀನು ಇತ್ತುಂಡ ಲಾಪುಂಡು 2-3 ಮಲ್ಲ ಬಿಸಲ ಎತ್ತುಂಡು ಒಂಜಿ 5 kg ದಾತ್ ಕೋರಿ ಪುರ ಮನ್ಪುರಿ ನೆಟ್ಟು 5 kg ಮನ್ಪುರಿ ನೆಟ್ಟು ಕೋರಿ ಅಂಚೆ ನೆಟ್ಟೆ ಮಂತೊಂದುಲ್ಲೆ ಇತ್ತೆ ಯಾನ್ ಇಂಚೆಡೆ ನೆಕ್ ಮಾತ ಒರಿದಿನ ಪೀಸಿನ ನೆಕ್ ಕೋರಿದ ಪಾಡೊನ್ವೆ ಅಂಚ ನೆಕ್ ಕೋರಿದ ಬಿರಿಯಾನಿ ಮಲ್ಪುನಗ ಅಂಚ ಲೆಗ್ ಪೀಸ್ ಪುರ ತಿಕ್ಕಂಡ ಎಡ್ಡೆ ಆಪುಂಡು ಜೋಕ್ಲೆ ಪುರ ಅವೇ ಇಷ್ಟ ಆಪುಂಡು ಅಂಚೆ ಯಾನ್ ನಮ್ಮೈತೆ ಇಂಚೆನೆ ಇಲ್ಲಡೊಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದು ಉಪ್ಪ ಸಿಂಪಲ್ ಅದು ಬೊಕ್ಕ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಅವಡು ಅಂಚ ಒವ್ವಾಣದ ಒಂಜಿ ಸೆಲೆಬ್ರೇಷನ್ ಪೂರ ಉಪ್ಪುನಾಗ ನಮಕ್ ಇಂಚೆ ಚಿಕನ್ ಬಿರಿಯಾನಿ ಪೂರ ಮನ್ಪೊಲಿ ಅಂಚ ಮಾತೆರ್ಲ ಇಲ್ಲಡ ಉಪ್ಪುನಾಗ ಒಂಜಿ ಬಿರಿಯಾನಿ ಪೂರ ಮಲ್ತು ತಿನ್ಪಿನತ ಖುಷಿಯೇ ಒಂಜಿ ಬೇತೆ ಅಂಚೆನೆ ಇಲ್ಲಡೆ ಇರ್ಲ ಬಿನ್ನಿರ್ಲ ಕುಲ್ಪುರ ಬಣ್ಣಗಲ ಇಂಚ ಮಲ್ತು ಕೊರ್ಲೆ ಇತ್ತೆ ನೆಕ್ ಲಾಸ್ಟ್ಗೆ ನಮ್ಮ ಗ್ರೇವಿಲ್ಲ ಒಂತೆ ನೆಕ್ ಪಾಡೋನೋಡು ಗ್ರೇವಿಲ ಇತ್ತಂಟ ಅವಂತ ಪಾಡೊನ್ನೆ ಲಾಯ್ಕ್ ಆಪುಂಡು ಅವ್ನು ಉಪ್ಪು ಪುರ ಒಯ್ತೊಂದುಂಡತೆ ನಂಗೆ ಎಡ್ಡೆ ಆಪುಂಡು ತಿನ್ನಗ ಎಡ್ಡೆ ಟೇಸ್ಟ್ ಆದ ತಿಕ್ಕೊಂಡು ನಂಗೆ ಅಂಚ ಬೊಕ್ಕೊಂದು ನಮಕ್ದು ಗೆಂಡೋಡ್ ದಿಯರ ಉಂಡು ದಯಪಂಡ ಚಿಕನ್ ದಮ್ ಬಿರಿಯಾನಿ ಐತಿ ಅಂಚ ಒಂತೆ ಗೆಂಡೋಡ್ ದಿಯರ ಉಂಡು ಇತ್ತಾನ್ ಪೂರ ಗ್ರೇವಿನ ಪೂರ ಪಾಡೊಂಡೆ ನೆಕ್ ಇತ್ತಾನ್ ಕೂಡ ಒಂಚೂರು ನೆತ್ತ ಮೇಲಿಗೆ ಒಂಚೂರು ರೈಸನ್ಲ ಪಾಡೋದುಲ್ಲೆ ನುಪ್ಪು ಪಾಡೋದುಲ್ಲೆ
ನಿಕ್ಲೆಗ್ ಒಂಜೇ ಲೇಯರ್ಡ್ ಬೋಡಿತ್ತನ ಒಂಜೇ ಲೇಯರ್ಡ್ಲ ಮನ್ಪೊಲಿ ಒರಾನೆ ಚಿಕನ್ ಪೂರ ಪಾರ್ದು ಮೇಲಿಗೆ ರೈಸ್ ಪೂರ ಪಾಂಡಲ ಆಪುಂಡು ಯಾನ್ ಮಾತ್ರ ರಡ್ಡ್ ಲೇಯರ್ ಮಂತೊಂದುಲ್ಲೆ ಒಂತ ಜಾಸ್ತಿ ಇತ್ತಿನ ರಡ್ಡ್ ಲೇಯರ್ ಮಲ್ತಂಡ ಎಡ್ಡೆ ಆಪುಂಡು ಅಂಚಾನು ರಡ್ಡ್ ಲೇಯರ್ ಮಂತೊಂದುಲ್ಲೆ ನನ್ನೈತೆ ಚಿಕನ್ ಪಾಟ್ರೆ ಜಾಣೊಂದು ಲಾಸ್ಟಿಗೆ ನುಪ್ಪು ಪೂರ ಕೂಡ ಪಾಡೊಂದುಲ್ಲೆ ನೂರಿದಿನ ಲಾಯ್ಕ್ ಲೇಯರ್ ಅದು ಬುಡ್ಪದು ಪಾಡೋಡು ಇತ್ತೆ ನುಪ್ಪುಂಡ ಲಾಯ್ಕ್ ಲೇಯರ್ ಅದು ಪಾಡೊಂದಾಂಡ್ ನೆಕ್ಕಿತ್ತೆಯಾನು ನೆಯ್ ಪಾಡೊಂದುಲ್ಲೆ ತುಪ್ಪ ಪಾಡೊಂದುಲ್ಲೆ ತುಪ್ಪ ನಿಕ್ಲೆಗೆ ಏತು ಬೋಡು ತೂತು ಪಾಡೊಂಡಾಂಡ್ ಒಂಜಿ ರಡ್ಡೇದು ಮೂಜಿ ಚಮಚದ ಪೂರ ಪಾಡೊಲ್ಲಿ ತುಪ್ಪ ಪಾಡಿನತ್ತು ಫ್ಲೇವರ್ ಪೂರ ಎಡ್ಡೆ ಬರ್ಪುಂಡು ಅಂಚ ಇತ್ತೆ ಅನ್ನೆಕ್ ಫುಡ್ ಕಲರ್ ಪಾಡೊಂದುಲ್ಲೆ ನಿಕ್ಲೆ ಬೋಡಿತ್ತಂಡ ಪಾಡ್ಲೆ ಇಜಿನ ಸ್ಕಿಪ್ ಮನ್ಪೊಲಿ ಬೊಕ ಕೇಸರಿ ಇತ್ತಂಡ ಅವೇಲ ನಿಕ್ಲೆ ನೆನೆತ್ತದು ನೆಕ್ ಪಾಡೊಲ್ಲಿ ಅಂಚ ಒಂದು ಪಾಂಡ ಉಂಡದು ಒಂಚೂರು ಕಲ್ಲರ್ ಆದ್ ಲಾಯ್ಕ್ ಆದ್ ಬರ್ಪುಂಡು ಇತ್ತೇನ್ ಕೂಡ ಲಾಸ್ಟ್ಗ್ ನೀರುಳ್ಳಿ ಫ್ರೈ ಮಲ್ತಿತ್ತೀನಿ ಎಲ್ಲ ಪಾಡೊಂದುಲ್ಲೆ ಬಿರಿಯಾನಿ ಮಲ್ಪೆರ ಸುಲಭ ನೆತ್ತೊಂಚಿ ಪ್ರೊಸೆಸ್ ಉಂಡದು ಒಂಚೂರು ಲಾಂಗ್ ಪ್ರೊಸೆಸ್ ಆದ್ ಉಪ್ಪುಂಡು ಅಣ್ಣ ಮಲ್ಪೆರ ಅಂತೂ ಸುಲಭ ಇತ್ತನಿಕ್ಲೆ ಬೋಡಿ ಇತ್ತಂಡ ಡ್ರೈ ಫ್ರೂಟ್ಸ್ ಪೂರ ಪಾಂಡ ಎಡ್ಡೆ ಆಪುಂಡು ಅಂಚೆ ಯಾನ್ ಮೂಲು ದ್ರಾಕ್ಷಿ ಬೊಕ್ಕ ಬೀಜ ನೋಡತ್ತೆ ಒಂದು ನೈಟ್ ಪೊತ್ತುದು ತುಪ್ಪದೊಟ್ಟಿಗೆ ಫ್ರೈ ಮಲ್ತದು ನೆಕ್ ಪಾಡೊಂದುಲ್ಲೆ ಅವು ತುವೆರ್ಲ ಪೊರ್ಲು ತೋಜುಂಡು ಬೊಕ್ಕ ನಮಕ್ ತಿನ್ನಗಲ್ಲ ತಿಕ್ಕುಡು ಅಂಚೆ ಎಡ್ಡೆ ಆಪುಂಡು ಬೋಡಿ ಇತ್ತನ ನಿಕುಲ್ ಪಾಡೊನ್ಲೆ ಇತ್ತೆ ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದಾಂಡ್ ತುಲೆ ನಿಕ್ಲೆ ತೂನನಿ ಗೊತ್ತಾದಿಪ್ಪು ಏತು ಶೋಕ್ ತೋಜುಂಡತೆ ಅಂಚ ನೆಕ್ ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಸೊಪ್ಪು ಇತ್ತಡೆ ಲಾಸ್ಟಿಗೆ ಒಂಚೂರು ಪಾಡೊನ್ಲೆ ಅಂಚೆ ಯಾನ್ನ ಚೂರು ಇತ್ತಂಡೆ ಲಾಸ್ಟಿಗೆ ಪಾಡೊಂದುಲ್ಲೆ ಪೂರ ಪಾಡ್ದಾಂಡ್ ನಿಕ್ಲೆ ಬೋಡಿತ್ತನ ಕುಡೊಂಚೂರು ತುಪ್ಪಲ ಪಾಡೊನೊಲಿ ಇತ್ತೆ ಯಾನ್ ಮೂಲು ಪೂರ ಐಟಮ್ಲ ಪಾಡ್ದಾಂಡ್ ನೆಕ್ಕಿತ್ತೆ ನನ್ನ ಬಾಯಿ ಮುಚ್ಚಿದ್ದು ಒಂಜಿ ಸಿಕೆ ಬರೋಡು ನೆಕ್ಕೆ ನಮ್ಮ ದಮ್ ಬರಿಯರೆ ದೀಪಿನಿಂದ ಪನ್ಪಿನಿ ಗೊತ್ತಾಗತ್ತೆ ಐಕೆ ನಮ್ಮ ದಮ್ ಬಿರಿಯಾನಿ ಪಂದು ಪನ್ಪಿನಿ ಯಾನ್ ಮೂಲು ಗೆಂಡೊಡೆ ಮಲ್ಪುನೆಟ್ ಹತ್ರ ಯಾನ್ ಮೂಲು ಇಂಚೆನೆ ದಿಯೊಂದುಲ್ಲೆ ಬಿಸಲೇನು ನಿಕುಲ್ ಮೀನಿ ಬಾಜನಡು ಮಲ್ಪುನಾಡ ಗ್ಯಾಸ್ ಇಡು ಮಲ್ಪುನಾಡ ಒಂಜಿ ಅಡಿಟ್ ಉಂಡದೆ ಮಲ್ಲ ತವ್ವೊಂದು ಇದು ಮೆಲ್ಲ ಲೋ ಫ್ಲೇಮ್ ಉಡು ಒಂಜಿ 10 ನಿಮಿಷ ದಿಯೋಡು ಒಂಜಿ 2-3 ನಿಮಿಷ ದಿಯೋಡು ಇತ್ತೆ ಮೂಲು ಚಿಕನ್ ದಮ್ ಬಿರಿಯಾನಿ ರೆಡಿ ಆತುಂಡು ಇತ್ತೆ ನನ್ನ ಟೇಸ್ಟ್ ಎಂಚೊಂಡು ಪಂದು ತೂವೋಡು ಮಾತೆಲ್ಲ ರೆಡಿ ಆದುಲ್ಲೇರು ಎಂಚಾತುಂಡು ಪಂದು ತೂವರೆಗ್ ಅಂಚ ಇತ್ತೆ ಯಾವ ನನ್ನ ಬಿಸಲಿನ ಜಾದಿಯೋಲಿ ಒಂದು ಬಿಸಲೆ ತುಲೆ ಎತ್ತು ಮಲ್ಲೊಂಡು ಪಂದು ಒಂದು ಪೊಸತ್ ಬಿಸಲೆ ಅಂಚ ನೆಟ್ ಫಸ್ಟ್ ಮಲ್ತಿನಿ ಯಾನು ನೆಟ್ ಬಿರಿಯಾನಿ ಮಲ್ತೀನಿ ಯಾನ್ ಕಣ್ಣಾಗ ನೆಂದಿತ್ತೆ ನೆಟ್ ಬಿರಿಯಾನಿ ಮಲ್ಪ ಬಂದು ಇತ್ತೆ ಬಿರಿಯಾನಿ ರೆಡಿ ಆಂಡ್ ಇತ್ತೆ ಟೇಸ್ಟ್ ಮಲ್ಪುನ ಟೈಮ್ ಇತ್ತೆ ಬಿರಿಯಾನಿ ಎಂಚಾತುಂಡು ತುಲೆ ಬಿರಿಯಾನಿ ಅಂತೂ ಮಸ್ತ್ ಲಾಯ್ಕ್ ಅದು ಬೈದಿಡು ಯಾನ್ ಎಣ್ಣೆ ದಿನ ಇರ್ದಿಲ್ಲ ಎಡ್ಡೆ ಆತನ್ ಬಿರಿಯಾನಿ ಯಾನ್ ಮಸ್ತ್ ಟೈಮ್ ಮಾಡಿ ಬಿರಿಯಾನಿ ಮಲ್ಪಂದು ಅಂಚೆ ಇನಿ ಮಗನ ಬರ್ತ್ಡೇ ಬಂದು ಮಲ್ತೊಂದುಲ್ಲೆ ಇತ್ತೆ ಒಂದು ಬಿರಿಯಾನಿನ ಒಂಜಿ ಸೈಡ್ ಹಿಡ್ದು ದೆಪ್ಪೊಡು ಒಟ್ಟಾರೆ ದೆಪ್ಪರೆ ಬಲ್ಲಿ ಅಂಚ ಒಂಜಿ ಸೈಡ್ ಹಿಡ್ದು ಯಾನಿತ್ತೆ ದೆತ್ತೊಂದುಲ್ಲೆ ತುಲೆ ಎಂಚ ಬೈದುಂಡು ಪಂದು ಲಾಯ್ಕ್ ಆತುಂಡು ಬೊಕ್ಕ ಎಡ್ಡೆ ಫ್ಲೇವರ್ಲ ಪೂರ ಎಡ್ಡೆ ಇತ್ತುಂಡು ನಮ್ಮ ತುಪ್ಪ ಪೂರ ಪಾರ್ದತೆ ಅಂಚಂದು ಪೂರ ಮಿಕ್ಸ್ ಒಂಜಿ ಫ್ಲೇವರ್ ಪಂದು ಪನೊಲಿ ತುಲೆ ಎಂಚ ಉದುರುದು ಬೈದುಂಡು ನಮ್ಮ ಮೂಲು ರಡ್ ಲೇಯರ್ ಅದು ಪಾರ್ದತೆ ಅಂಚದ ಮೂಲು ಚಿಕನ್ ಪೀಸ್ಲ ತಿಕ್ಕುಡು ತುಲೆ ಇತ್ತ ಚಿಕನ್ ಪೀಸ್ಲ ತಿಕ್ಕಡಿ ನಿಕ್ಲೆ ತೂನಗನೆ ಗೊತ್ತಾದಿಪ್ಪು ಬಿರಿಯಾನಿ ಅಂತೂ ಮಸ್ತ್ ಟೇಸ್ಟ್ ಅದು ಲಾಯ್ಕ್ ಆತುಂಡು ತುಯ್ಯರತೆ ಬಿರಿಯಾನಿ ಎಂಚ ಮಲ್ಪುನ್ ಪಂದು ಅಂಚ ನಿಕುಲ್ಲ ದಾಯ ಮನಿ ಪಂದು ಕುಲ್ದರು ಎಲ್ಲ ಐತಾರತೆ ಎಲ್ಲ ಸಂಡೇ ಸ್ಪೆಷಲ್ ಆದುಂಡತೆ ನಿಕುಲ್ಲ ಕೋರಿಕಂತದ್ದು ಮಾತೆಲ್ಲ ಜೋಕುಲು ಬೇರೆಗ್ ಪೂರ ರಜೆ ಪೂರು ಅಂಚ ಮಾತೆಲ್ಲೊಂಜಿ ಬಿರಿಯಾನಿ ಪೂರ ಮಲ್ತು ಒಟ್ಟಿಗೆ ಕುಲ್ದು ತಿನ್ನೆ ಉಪ್ಪುನು ಒಂಜಿ ಲೈಫ್ ನೆಟ್ಟು ಖುಷಿಯಾದ ಉಪ್ಪುಡತೆ ಇನಿತ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ವಿಡಿಯೋಗೊಂಜಿ ಲೈಕ್ ಕೊರೊಂಜಿ ಮಾದ ಪೊರ್ಚಿ ಅಂಚನೆ ನನಲ ಎಲ್ಲ ತುಳುವೆರೆ ಕೈ ರುಚಿನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಾಡ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಈ ವಿಡಿಯೋನು ಮಾದರಿಗ್ಲ ಶೇರ್ ಮಂತದ್ದು ನಮ್ಮ ತುಳುವೆರೆ ಕೈ ರುಚಿಗೊಂಜಿ ಸಪೋರ್ಟ್ ಮನ್ಪುಲೆ ತಿಕ್ಕಗ ನನ್ನೊಂಜಿ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಸಲ್ಮೆಲು.